ಈ ಕಬತ್ತರ್ ಜಾತ್ರೆಗೆ ಬೈದ cukup dulu Pini cukup kabutar hati ya kabatar ದೇವಸ್ಥಾನ ಹೋಗಿ ನೋಡಿ ಕಬತ್ತಾರ ದೇವಸ್ಥಾನ ಹೋಗಿ ಬರ್ಪುಂಡು ಬಂದ್ರೆ ಅದೇ ಪನೋಡು ಸರಿ ಪನೋಡು വീഡിയോ ನಮ್ಮ ಧರ್ಮಸ್ಥಳ ನೇಟುಂಡತೆ ಎಂಕುಲು ಕವತ್ತರ್ಗ್ ಪೋಯರಂದು ಪಿದರ್ನಾಗ ಅಲ್ಪ ರೋಡ್ ಸೈಡ್ ಒಂಜಿ ದುಂಬುದ ಕಾಲದ ಗಾಡಿ ವಿಂಟೇಜ್ ಕಾರ್ ತೂವೆರೆ ತಿಕ್ಕಣ ಎಂಕ್ಲೆಗ್ ಅಂಚ ಐತ ಒಂಜಿ ವಿಡಿಯೋ ಮಲ್ತೊಂದು ಪೋಯ ಎಂಕುಲು ಅಂಚ ಐತ ಪಿರೌಡ್ಲ ವಿಡಿಯೋ ದೆತ್ತೊಂದಿತ್ತೀರಿ ಏರ ಬೈಕ್ ದಾಕುಲು ಅಂಡ ಎಂಗ್ಲೆಲ ಖುಷಿ ಅಂಡವು ಗಾಡಿನ ತೂದು ಅಪರೂಪದ ಗಾಡಿ ಅತೆ ಏಪಲದಲ ತೂವೆರೆ ತಿಕ್ಕುಜಿ ನಮಕ್ ಧರ್ಮಸ್ಥಳ ಪುರ ಇಂಚಿನ ಗಾಡಿ ತೂವೆರೆ ತಿಕ್ಕೊಂಡು ಪಂಡ ಅವಲ ಒಂಜಿ ಮ್ಯೂಸಿಯಂ ಉಂಡತೆ ಕಾರ್ದನೆ ಮ್ಯೂಸಿಯಂ ಧರ್ಮಸ್ಥಳ ಅಂಚ ಅವಲಿಂಚಿನ ಗಾಡಿ ಉಂಡು ಅಣ್ಣ ಇನಿ ಎಂಕ್ಲೆಗ್ ಅಪರೂಪಗು ಪಂಡ ಮುಲ್ಪ ರೋಡ್ ಸೈಡ್ ತೂವೆರೆ ತಿಕ್ಕಂಡು ಪಂಡ ಮಸ್ತ್ ಖುಷಿ ಆಂಡ್ ಐಕ ಐತ ವಿಡಿಯೋ ಮಲ್ತೊಂದೇ ಪೋಯ ಅಂದ ಊರ್ದ ಬುದರ್ ಕೊಲ್ಲೂರು ಪದವು ಒಂಜಿ ರೋಡ್ ಅಲ್ಪ ಇರ್ತದೆ ಮಣ್ಣು ರೋಡ್ ಇಜ್ಜಿ ಬೈಜ್ಜಾವೆ ದಾಲ ಒಂಜಿ ಇಲ್ಲಿ ಪುರ ದಾಲ ಇಜ್ಜಂತೆ ಅವೇ ಡೇಂಜರಸ್ ಪ್ಲೇಸ್ ಅವೇ ಅಲ್ಪ ಒಂದೇ ಅಲ್ಲ ಮುಲ್ಪಡ್ಬೇಕು ಇಲ್ಲಿ ಪುರ ಆಜಿ ಬಂಡೆ ತಕ್ಕ ಒಂದು ಬೇರೆ 5 ಕಿಲೋಮೀಟರ್ ಎಂಕುಲು ಕವತ್ತರ್ ಹಬ್ಬಗದಾರಕ ಕ್ಷೇತ್ರಗ್ ಬತ್ತ ಮೂಲು ಸಿರಿಕಲ್ನ ಜಾತ್ರೆ ನಡಪುಂಡು ಅಂಚ ಮೂಲು ಆಲಡೆ ಪಂದಲ ಪನ್ಪೇರು ಒಂದೇನು ಆಲಡೆ ನಾಗೊಪ್ಪುನ ಮೂಲೆ ಅಂಚ ಮೂಲು ಕುಡುತಾರೈದ ಪರಕೆ ಕೊರ್ಪೇರು ದೇವೆರೆಗ್ ಮುಲ್ಪ ದೇವಸ್ಥಾನದ ಉಲೈದ ವಿಡಿಯೋ ಚಿತ್ರೀಕರಣ ಮಲ್ಪೆರೆಜ್ಜಿ ಅಂಚ ಪಿದೇಡಿ ಏತು ವಿಡಿಯೋ ತಿಕ್ಕಳು ಆತು ವಿಡಿಯೋ ಮಲ್ತದು ನೆಟ್ಟು ಪಾಡೊಂದುಲ್ಲೆ
ನನ್ನ ಚೇಂಜ್ ಮಲ್ತ್ಕನ ಎಂದಿಗೆ ಮೂಲು ನಾಗದೇವರ ಸನ್ನಿಧಾನ ಉಂಡಿಗೆ ಅಂಚ ಮುಲ್ಪ ನಡತೊಂದು ಬೋಡು ಅಂಚೆ ಕುಲಿ ತೆಡೆ ಪೋಂದುಲ್ಲ ದೇವಸ್ಥಾನ ಉಪ್ಪ ಪೋದು ಬತ್ತ ಅಂಚೆ ತೆಡೆ ಪೋಂದುಲ್ಲ ಮುಲ್ಪ ನಾಗದೇವರ ಸನ್ನಿಧಾನ ಉಂಡು ಒಂಜಿ ಕೈ ಮುಗಿದು ಬರ್ಕ ಮುಲ್ಪ ತಿರ್ದ್ಯಾತಿ ಅಂದಲೆ ಏತ ತಿರ್ದ್ಯಾತಿ ಲಕ್ಕ ಲಕ್ಕ ಲಕ್ಕ